ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟಿತ್ತಿನ ಬೆಲ್ ಬಟನ್ ನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ಅಂಚನೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪುಲೆ. ಏನೇ ನಮ್ಮ ಉಪ್ಪಡ್ ಪಚ್ಚಿರಿ ಎಣ್ಣೆಡ್ ಪಾಡ್ನ ಮಲ್ಪುಗ ತುಲೆ ಅನ್ಮುಲು ಉಪ್ಪಡ್ ಪಚ್ಚಿರಿನ ಉದೊದ್ದ ಸಪೂರ ಕಟ್ ಮಲ್ತೊಂದೆ ಉಪ್ಪಡ್ ಪಚ್ಚಿರಿನ ಇಂಚನೆ ತಿಕ್ತುದು ನಮ ತುಂಡು ಮಲ್ತೊನೊಡು. ಬೊಕ ಉಂದು ಉಪ್ಪು ಇಪ್ಪುನೆ ದಾತ್ರ ಒಂತೆ ಪೊರ್ತು ನೀರುಡು ಪಾಡ್ದು ಬೊದೊಲ್ಪವಡು. ಇಂಚಿಡುತುಲೆ ಯಾನೊಂಜಿ ಬಾಣಲೆಗ್ ತಾರದೆಣ್ಣೆ ಪಾಡೊಂದುಲ್ಲೆ. ನಿಕುಲ್ಲ ತಾರದೆಣ್ಣೆನೆ ಪಾಡ್ಲೆ ಮಸ್ತ್ ಶೋಕ ಆಪುಂಡು. ಎಣ್ಣೆ ಬೆಚ್ಚ ಹಾಕಿನ ಸಾಸಿವೆ ಪಾಡೊಡು, ಒಂಜಿ ಚಮಚದಾತ ಸಾಸಿವೆ. ಅವುತುಲೆ ಪಟಪಟ ಪನ್ಕಿನ ಚೂರೇ ಚೂರು ಬೇವಿರೆ ಪಾಡ್ಕ. ಉಂದು ಬೇವಿರೆಲ ಚೂರು ಕಾಯಿಂಡು. ಇತ್ತೆ ನಮ್ಮ ತುಲೆ ಒಂಜಿ 3 ಚಮಚದಾತ ಮುಂಚಿದ ಪೊಡಿ, ನಮ್ಮ ಇಲ್ಲಲೆ ಖಾಲಿ ಐಟ್ ದಾಲ ಸಾಮಾನು ಪೂರ ಬೊಡ್ಚಿ, ಖಾಲಿ ಮುಂಚಿದ ಪೊಡಿ ಮಾತ್ರ ಮುಂಚಿ ಅವೇನು ನಮ್ಮ ಚೂರು ಇಂಚ ಫ್ರೈ ಮಲ್ಪೊಡು. ಬೊಕ್ಕ ನಮ್ಮ ಉಂದೆನು ಕಟ್ ತುಂಡು ಮಲ್ತು ದೀವೊಂದಿನ ಉಪ್ಪಡ್ ಪಚ್ಚಿರಿನ ನಮನೆಕ್ ಪುಂಟುದು ಪಾಡೊಡು. ಐತ ನೀರನ್ನು ಒಂಜಿ 4 ಸಲ ಶೋಕು ಲುಂಬುದು ಬೊಕ್ಕ ಪಾಡೊಡು ಪುಂಟುದು. ಅವು ನಿಕ್ಲು ಒಂಜಿ ಅಗ್ಗಿ ತುಂಡ ಗೊತ್ತಾಪುಂಡು ಐತ ಉಪ್ಪು ಉಂಡ ಇಜ್ಜಂದ್. ಉಪ್ಪು ಆಯ್ನಾತ್ ಕಮ್ಮಿ ಇಪ್ಪೊಡು. ಇತ್ತೆ ಉಂದೆನ್ ನಮ್ಮ ನೆಟ್ ಶೋಕು ಇಂಚ ಬೆರವೊಡು. ಉಪ್ಪಡ್ ಪಚ್ಚಿರದ ಉಪ್ಪು ಜಾಸ್ತಿ ಇತ್ತಂಡ ಶೋಕು ಆಪುಜಿ, ಒಂತೆ ಕಮ್ಮಿ ಇಪ್ಪೊಡು ಉಪ್ಪು, ತಿನಿಯರಿಗೆ ಮಸ್ತ್ ಖುಷಿ ಆಪುಂಡು. ತುಲೆ ಉಂದೆನ್ ನಮ್ಮ full gas full flame ದೀದೆ ಇಂಚ ಫ್ರೈ ಮಲ್ಪೊಡು. ಇಜಿಂಡ ಇಂದು ಎಡ್ಡೆ ಆಪುಜಿ. ತುಲೆ ಒಂದು ಎಣ್ಣೆಡ್ ಫ್ರೈ ಹಾಕಿನ ಆ ಮುಂಚಿದ ಪೊಡಿ ತೊಟ್ಟು ಮಸ್ತ್ ಖುಷಿ ಆಪುಂಡು ತಿಂದರೆ. ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು. ಗಂಜಿಗ್ ಬೆಸ್ಟ್ ಒಂಜಿ ನಮ್ಮ ಒಂದು ಕಜಿಪೊಂದು ಪನೊಲಿ ಸೈಡ್ ಡಿಶ್ ಒಂದು. ತುಲೆ ತೂನನೆ ಗೊತ್ತಾಪುಂಡು ಏತ್ ಶೋಕ್ ಆದ್ ಪೋಯಿದ್ಂಡ. ಅಂಚನೆ ಮಸ್ತ್ ದಾಲ ನೆಟ್ಟ್ ಕೆಲಸಲ ಇಜ್ಜಿ. ಮುಂಚಿದ ಪೊಡಿ ಇತ್ತಂಡಾಂಡ್ ಉಪ್ಪಡ್ ಪಚ್ಚಿರಿ ಇತ್ತಂಡಾಂಡ್ ಬೇಗ ಆಪುಂಡು. ನಿಕುಲು ಖಂಡಿತವರ ಇಂಚ ಟ್ರೈ ಮಲ್ತುದು ಎಂಚಾತುಂಡುಂದು ಎಂಕ್ ಕಮೆಂಟ್ ಮಲ್ತುದು ಪನ್ಲೆ. ಮಾತೆರೆಗ್ಲಾ ಧನ್ಯವಾದ.